ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನೆನಿಗಲಿಕ್ ಸೋಯಾ ಕೀಮಾ ಬಾಲ್ಸ್ ಎಂಚ ಮಲ್ಪುಂಡು ಬಂದು ಪನ್ಪೆ ಯಾಕೆನ್ ಏನಿನ ಪೂರಗಿತ್ತೊಂದೇನು ಪನ್ಪೆ ಫಸ್ಟ್ ಒಂಜಿ 1/4 ಕಿಲೋದಾತು ಸೋಯಾಬೀನ್ ನೀರಿಡು ನನೆತಿಗೆ ತೊಂದೆ ಅರ್ಧ ಗಂಟೆ ನನೆತಂಡೆ ಅವು ನನೆತ ನೀರು ಅರ್ತದ ದೀತಿನ ಒಂದು ಸೋಯಾಬೀನ್ ಇತ್ತು ಒಂದೇನು ಮಿಕ್ಸಿ ಜಾರಿಗೆ ಪಾಡುವೆ ಮಿಕ್ಸಿ ಜಾರು ಪಾಡ್ದು ಸಣ್ಣ ಗ್ರೈಂಡ್ ಮಲ್ತಿಗೆ ತೊನ್ವೆ ಪುಡಿ ಪುಡಿ ಅದಿ ಪೊಡೊಂದು ಇಂಚ ಪುಡಿ ಮಲ್ತಿಗೆ ತೊಂದೆ ನಾನು ಒರಿದಿನ ಪುಡಿ ಮಲ್ತಿಗೆ ತೊನ್ವೆ ಪೂರ ಪುಡಿ ಮಲ್ತಿಗೆ ತೊಂದಿದ್ದೆ ಇತ್ತೆ ನೆಕ್ ಪಾಡ್ರೆ ಏನಿನ ಮಸಾಲ ಪುರಾಗೆ ತೊಂದೆ ಅವೇನು ಪನ್ಪೆ ಫಸ್ಟ್ ಇಂಚ ಪುಡಿ ಮಲ್ತಿಗೆ ತೊಂದಿನ ನೆಕ್ ಉಪ್ಪು ರುಚಿಗೆ ಬೋಡೇನತ್ತು ಕಾರ್ನ್ಫ್ಲವರ್ ಚಿಕನ್ ಮಸಾಲಾಗೆ ತೊಂದೆ ನಾನೊಂದು 3 ಚಮಚದಾತು ಒಂಜಿ ಮಲ್ಲ ನೀರುಳ್ಳಿ ಕಟ್ ಮಲ್ತಿಗೆ ತೊಂದೆ ಒಂಜಿ ಚಮಚ ಮುಂಚಿದ ಪುಡಿ ಒಂಜಿ ಚಮಚ ಗರಂ ಮಸಾಲ ಒಂಜಿ ಚಮಚ ಧನಿಯಾ ಪೌಡರ್ ಅರ್ಧ ಚಮಚದಾತು ಜೀರಾ ಪೌಡರ್ ಬೊಕ್ಕ ಬಡಿ ಸೊಪ್ಪಿಗೆ ತೊಂದೆ ನೆಕ್ ಪೂರ ಅವು ಪಾಡ್ದಿಗೆ ತೊಂಡು ಫಸ್ಟಿಗೆ ನೀರುಳ್ಳಿ ಪಾಡ್ವೆ ನೆಕ್ ನೀರುಳ್ಳಿ ಪಾಡ್ದೆ ಬೊಕ್ಕ ಚಿಕನ್ ಮಸಾಲ ಇತ್ತೆ ಜೀರಾ ಪೌಡರ್ ಪಾಡುವೆ ನಿಕ್ ಧನಿಯಾ ಪೌಡರ್ ಮುಂಚಿದ ಪುಡಿ ಚಿಲ್ಲಿ ಪೌಡರ್ ಗರಂ ಮಸಾಲ ಬಡಿ ಸೊಪ್ಪು ಪಾಡುವೆ ನಿಕ್ ಪಕ್ಕ ಉಪ್ಪು ರುಚಿಗೆ ಬೋಡೇನಾತು ನೀನು ಪೂರಿನ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ವೆ ಸುರುಡು ಮಿಕ್ಸ್ ಮಲ್ತಿಗೆ ತಂದೆ ಇತ್ತೆ ಕಾರ್ನ್ಫ್ಲವರ್ ಪಾಡುವೆ ನಿಕ್ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಾಡ್ತಿರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸರಿ ಮಿಕ್ಸ್ ಮಲ್ಪೊಡು ನಾನು ಪೂರ ಒಂದು ಎಣ್ಣೆಡು ಬುಡ್ರೆ ಬಲ್ಲಿ ಬಂದು ಕಾರ್ನ್ಫ್ಲವರ್ ಪಾಡ್ದು ಸರಿ ಮಿಕ್ಸ್ ಮಲ್ತಿಗೆ ತಂದಿನಿ ತೆನೆತ್ತ ಬಾಲ್ ಮಲ್ಪೇನು ಇಂಚ ಮಲ್ತಿಗೆ ನೋಡು ಅದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಬೇತ ಶೇಪ್ಲ ಕೊರಲಿ ಅನ್ ಗೋಲ್ ಮಲ್ತಿಗೆ ತೊಂದೆ ಬಾಲ್ಸ್ ಪಂಡ ಗೋಲ್ ಎಪ್ಕೊಂಡು ಇಂಚ ಪೂರ ಮಲ್ತಿಗೆ ತೊಂದೆ ಒಂಜಿ ತಟ್ಟೆಗೆ ಒಂಜರ ಚಮಚದಾತು ಕಾರ್ನ್ಫ್ಲವರ್ ಪಾಡ್ದು ಒಂತೆ ನೀರು ಮೈತದು ಒಂದೇನು ಕಲ್ಲಡದ್ಗೆ ತೊಂದಿನಿ ಇತ್ತೆ ಎಣ್ಣೆ ಬೆಚ್ಚೊಗ್ಲದಿತ್ತೆ ಎಣ್ಣೆ ಸರಿಯಾದ ಬೆಚ್ಚಾವಡು ಎಣ್ಣೆ ಬೆಚ್ಚ ಹಾತಿನಕ್ಕೆ ಒಂದೊಟ್ಟು ಮಿಕ್ಸ್ ಮಲ್ತದು ಕಾರ್ನ್ಫ್ಲವರ್ ಕಲ್ಲಡಾದೀತಿನೇನು ಎಣ್ಣೆಗೆ ಪಾಡೋಡು ನೆಂಜಾದೆ ಒಂತೆ ಖಾರ ಬೋಡಂಡ ಒಂಚೂರು ಮುಂಚಿದ ಪುಡಿಲ ಪಾಡೋಲಿ ಈ ಕಾರ್ನ್ಫ್ಲವರ್ ಕಲ್ಲಡಾದೀತಿನಕ್ಕೆ ಒಂಜಿ ಸೈಡ್ ಕಾಯಿನೇ ಒಂದೇನು ಮೂತ್ ಪಾಡ್ವೇನು ಗ್ಯಾಸ್ ಸ್ಲೋ ದಿವೋಡು ಒಂದು ಸೈಡ್ ಮೂತ ಇವಕ್ಕ ಸರಿಯಾದ ಕಾಯೋಡೊಂದು ತಂದು ಕಾಯ್ದುಂಡು ಅಂಚೆ ನನ್ನೊಂಜಿ ಸರ್ತಿಲ ಪಾಡ್ದಿಗೆ ತೊಂದಿನಿ ಅಂತ ತೋಜಂದಿಲ್ಲ ಈ ಕಲ್ಲರ್ ಬರ್ನ ಮುಟ್ಟ ಕಾಯೋಡು ಸ್ಲೋ ಗ್ಯಾಸ್ ದೀತೆ ಕಾಯೋಡು ಅಪ್ಪಂಡು ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ನಮ್ಮ ಚಿಕನ್ ಮಸಾಲ ಪೂರ ಪಾಡ್ದ ಚಿಕನ್ ದಂಚನೆ ಒಂತೆ ಟೇಸ್ಟ್ಲ ಲಾಯ್ಕ್ ಬರ್ಪುಂಡು ಪೂರ ಕಾಯದ್ಗೆ ತಂದೆ ಸೋಯಾಬೀನ್ ಕೀಮಾ ಬಾಲ್ಸ್ ರೆಡಿ ಆತಂಡು
ನಿಖಿಲ್ ಇಂಚ ಟ್ರೈ ಮಲ್ತುಲೆ. ಸೇಜ್ವಾನ್ ಚಟ್ನಿ ತೊಟ್ಟು ಮಸ್ತ್ ಟೇಸ್ಟ್ ಆಪುಂಡು. ಸೇಜ್ವಾನ್ ಚಟ್ನಿದೆಲ್ಲ ರೆಸಿಪಿ ಅಂತ ಪಾಡ್ದೆ ಇಲ್ಲ ತೂತು ಜರಂಡ ತುಲೆ. ಓಕೆ ಬಾಯ್.